ಕೈಟು ತೊಗೊಂದುಲ್ಲರು ಮಜ್ಜಿಗೆ ತುಲಿಪು ನಚ್ಚಿತ್ತಿನ ಕಡೆಗೋಲು ಅತ್ತನಾಂಡ ನಮ್ಮ ಚಪಾತಿ ಲಾಟು ನಚ್ಚಿತ್ತಿನ ರೋಲು ಮುಂದೆ ನಾವು ಮಾತಿರಲಿ ಅಂಗಡಿನೂ ಮಾತ ತೊಗೊಂಡುಪ್ಪ ಆಂಡ ಮುಂದಿನ ಎಂಚ ಮಲ್ಪುನು ಇತ್ತೆಗ್ಲ ಒಮ್ಮೆ ಮಿಷಿನ್ದ ಸಹಕಾರ ಇಜ್ಜ ಅಂದ ಕೈಟೆ ಮಲ್ತೊಂದುಲ್ಲೇರು ನಮ್ಮ ಸದಾನಂದರು ನಮ್ಮ ಕೆರವಾಶದಾರು ಬಲೆ ಎಂಚ ಮಲ್ಪುಣೊಂದು ಸದಾನಂದನೆ ಪಂದು ಕೊರ್ಪೇರೆ ಇಂದಾದ ಮಲ್ಪುನಿದ್ದು ಇಂದು ಚಪಾತಿ ರೋಲ್ ಮಲ್ತೊಂದುಲ್ಲ ನಾನು 4 ಭಾಗ ಮಲ್ತದು ನೆಟ್ಟು ಮಲ್ಪುನು ಕಾಟು ಸಂಪಿಗೆ ಬಂದ್ಪೇರು ನೆಕ್ ಹೆಚ್ಚಿಗೆ ಆಯ್ತು ನಮ್ಮ ತುಳುಕ್ಲೇಡು ಬಂದ್ಪೇರು ಇಂದು ಹಂದೇವು ಈ ಬೇರೆಗೆ ಮಾತ್ರ ಬೇರೆ ಇಂದ ಈ ಬೇರೆ ಬರ್ತನು ಬೇರೆ ಇತ್ತದಿಲ್ಲ ಅಲ್ಪ ಮೂಜಿ ಬಿರೆಲ್ಲ ಒಟ್ಟಾಯ ಇಂದಿತ್ತು ನಂಗೆ ಪಾಲಿಶ್ ಮಾತ ಮನ್ಪೇರೆ ಅಂಗಡಿ ಇಡ್ತಿಕ್ಕೊಂಡು ನಂಗೆ ಇರ್ನ ಕೈ ಉಪ್ಪುನು ನಮ್ಮ ನೈಟ್ ಊರ್ದ ಅದು ಪಾಜಿ ತಪ್ಪು ಪಾಜಿ ಹೋದ ತಪ್ಪು ನೆಕ್ ವಾ ಕೆಮಿಕಲ್ ಇಜ್ಜಿ ತರಣ್ತಾನೆ ಬರ್ತನ ಹಪ್ಪು ಉಡುಪಯ್ಯ ಅದೊಂದು ದಾದ ಮತ ಇರ್ತಾ ಯಾರು ಅನ್ಪಾರ ಈ ಗುಲ್ಡನ್ ಮಲ್ಪೆ ಬೇಳೆ ಸಾರು ಅರೆಪಾರದು ಮತ್ತು ಜೋಕ್ಲಿಗೆ ಮತ್ತು ಒಂದು ಕಡೆ ವಿಚಾರಲ್ಲ ಕೊಡ್ತಿದ್ದೀರಿ ಅಂಚ ಮೆತ್ತನೆ ಅಂದು ಅವು ಮೆದು ಮಲ್ತದ ಬಾಲೆಗೆ ಕೊರಡುತ್ತೆ ಕಡೆಂಕಿದು ಐಕು ನೆನ್ನು ಉಪಯೋಗ ಮಾಡ್ತು ಇಂತೀರಿ ಇತ್ತೆ ಬಾಲೆಗೆ ಒಂದು ಹಿಡ ಹೆಣ್ಣು ಪೌಡರ್ ಅಂಡ ಮಿಕ್ಸಿ ಪಡೀರು ಸ್ವಿಚ್ ಪಡೀರು ಚಮಚಾಡು ಕೊರಿಯರು ಅವು ವ್ಯಂಜನ ಗೊತ್ತುಂಡೈತೆ ಹಿಟ್ಟು ಕಲತದ ಬಾಯಿಗೆ ನಮ್ಮ ಮೈತೊಂದು ಜನ ಆ ರೀತಿ ಸದ್ದ ಒಂದು ಕಲ್ಪರಿ ಏರಿರ್ನ ಗುರು ಮುಂದಕ್ಕೆ ಪೂರೈಕೆ ಅನ್ನ ಅಪ್ಪ ಕಾರಣ ಮುಂದೆ ಅನ್ನ ಅಪ್ಪ ಕೆಲಸ ಮಾಡ್ತದಿಟ್ಟಾಗ ನಾನು ಕೆಲಸ ಕಲ್ತಿದ್ದೆ ಮುಂದೆ ಎಂಕ ಅಪ್ಪ ಕೊರ್ತನ ಪ್ರಸಾದ ಮಜ್ಜಿಗೆ ಸುಲಿಪುನ ಒಂದು ನೆಕ್ಕದಾದ ಅನ್ಪುನು ಕಡಗೋಲು ಕಡಗೋಲು ಉಂಡು ಆನ ಮಜ್ಜಿಗೆ ಎಂಚ ಅವೇನು ಸುಲಿಪುನು ತೋದು ಬರ್ಕ ನಮಸ್ಕಾರ ಸೊಲ್ಮೆ ಒಂದು ಪುಣ್ಚಿತ್ತನ ಮಾತಿರೆಗ್ಲ ಉಡಲು ದಿಂಜಿನ ಸೊಲ್ಮೆನ ಸಂದಾಯಿತವಂತಂದು ನಮ್ಮ ತುಳುವನಾಡದ ಹುಂಜಾತಿ ಕುಲ ಕಸುಬುದಾದುಂಡು ಐತ ಒಟ್ಟಿಗೆ ನಮ್ಮ ತುಳುವನಾಡದ ಆಚರಣೆದಾದುಂಡು ಎರಡಲ ಉರಿ ಸಾಧನೆ ಮಲ್ತಿತ್ತನಾಂಡ ಆ ವ್ಯಕ್ತಿನ ಸಾಧನೆನು ಮಾತ ತುಳುವೆರೆಗ್ಲ ಪಟ್ಟುನೋಡು ಒಂದು ಚಿತ್ತನ ಇಟ್ಟಿಡು ಅತ್ತನಾಡು ಹುಂಜಾತಿ ನಮ್ಮ ಕಾರ್ಣಿಕದ ಜಾಗೆಲು ನಮ್ಮ ತೂವಂದಿನ ಚಿತ್ತನ ಸತ್ಯಲು నేను ಮಾತೆಲ್ಲ ನಮ್ಮ ಆ ತುಳುವೆರೆಗೆ ಪಟ್ಟುನ ಚಿತ್ತನ ಒಂಜಿ ಆ ಕಾರ್ಯಕ್ರಮನ ಸೊಲ್ಮೆ ಪನ್ಪಿನ ತುಳು ಯೂಟ್ಯೂಬ್ ಚಾನಲ್ ಮಂತಂದುಲ್ಲ ಇಂಕ್ಲಾಗ ಮಸ್ತ್ ಜನಕುಲು ಪಂಡ ನಮ್ಮ ತುಳುವೇರು ಆ ಬೇರೆ ಬೊಟ್ಟದು ಪ್ರೋತ್ಸಾಹನ ಕೊರೊಂದುಲ್ಲರು ಅದಕ್ಕೋಸ್ಕರ ಮಾತಾ ತುಳುವೇರೆಗ್ಲ ಸರ್ವ ಧರ್ಮದಕ್ಲಿಗೆ ಪೊರ್ತುಡೆಂಕುಲು ಸೊಲ್ಮೆ ಚಾನಲ್ದ ಪರವಾದ ಬಾರಿ ಮೊಕ್ಕೆದ ಸೊಲ್ಮೆನ ಸಂದಾಯಿತಮಂತಂದು ನಮ್ಮ ಕೈಟಿನಿ ತೂವೊಂದುಲ್ಲರು ಇಂದು ನಮ್ಮ ಲಟ್ಟನಿಗೆ ಪಂಡ ಚಪಾತಿ ಮಾತಲ್ಲ ಆಟಾರ ನಮ್ಮ ಯೂಸ್ ಮಲ್ಪುವ ಅತ್ತು ನಾನು ಒಂದು ನಂಗೆ ಮಾ ಅಲೆ ಸುಲೇಪುನ ಅಂಚಿತ್ತನ ಲೆಕ್ಕದಾದ ಉದಾಹರಣೆ ಕಡಗೋಲು ಅತ್ತನಾಂಡ ಕೃಷ್ಣ ದೇವೇರ್ನ ಕೈಟು ಪುಣಚಿತ್ತನ ಕಡಗೋಲು నేను మాత్రం ನಮ್ಮ ఫ్యాన్సీడ్ అత్తన్నాడ మలమల షాపుడు మత్తు ಒಂದು ಉಪ್ಪು ನಮ್ಮ ಇನ್ನೊಂದು ಆ ಮಲಮಲ ಮಿಷಿನ್ ಮಾತ ಮಲ್ಪೇರು ಬಂದು ಆಡ ಇತ್ತೆಗ್ಲ ಒಂದೇನು ಒಂದು ಕುಲ ಕಸುಬಾದು ಅತ್ತನಾಡ ಇಲ್ಲಡೆ ನಮ್ಮ ಬರಿಯಾತು ವರ್ಷದಿಂಚ ಈ ಬೇಲನ್ನು ಮಲ್ಪುನ ಚಿತ್ತಿನ ಹನ್ನೆರಡ ಉದಾರದ ಅದೇ ಸದಾನಂದ ಗುಡಿಕಾರ ನಮ್ಮಂಟಿಗಿಲ್ಲೇರಿ ಸದಾನಂದನ ಈ ಬೇಲದಾದ ಅತ್ತನಾಂಡ ಒಂದೇನು ಮಾತು ಇಂಚ ಮಲ್ಪುನು నేను ಮಾತೆಲ್ಲ ಸದಾನಂದ ನಡನೆ ನಮಗೆ ಏನೊಂದು ವರ್ಕ ಸದನ್ನ ಸುರುಕಾದಿರೇ ನಮಸ್ಕಾರ ఇంకా నా సోల్మే పంపించిన ఇల్లే ఛానల్ అన్నారే అంచ అది ఇరేను మల్ల మట్టుడు తొచ్చిపాడు పంపించిన ఆశ ఎంక్లేగి సదన్న ఎంకులుందిన మాత తూపిని ఫ్యాన్సీడు అతన మల్ల మల్ల అంಗಡಿನ ಮಾತ ಆಡ ಇತ್ತೆಗ್ಲ ತನ್ನ ಕುಲ ಕಸುಬಾದು ಇಲ್ಲಡೆ ಎಂದೇನು ತನ್ನ ಕೈತ ಸಾಕಾರಡೆ ಒವೇ ಮಿಷಿನ್ ಇಜ್ಜಂದ ಮೇರೆ ಮಲ್ತೊಂದುಲ್ಲೇರಿ ಸದನ್ನ నేను ಮಾತೆಲ್ಲ ಪಾತ್ರದಿಂದ పోయి ಎಂಕಲ್ನ ತುಳುವೇರೆಗ್ಲ ಬಾರಿ ನಿರೀಕ್ಷೆ ಉಂಡು ಅತನ ಕುತೂಹಲ ಉಂಡು ಎಂಚ ಮನ್ಪುನು ಬಂದು ಇಂದಾದ ಮನ್ಪುನಿತ್ತು ಇಂದು ಚಪಾತಿ ರೋಲ್ ಮಾಡ್ತಂದಿಲ್ಲ ಉಪಂಡ ಒಂತೆ ಮರ ಹಗುರ ಒಂದು ಲೈಟ್ ವೈಟ್ ಮರ ಒಂದು ಮರ ಹುಕ್ಕೊಳಿಗೆ ಅನ್ಪೇರು ಬಕ್ಕ ಇಂದು ನಾಣಿಲ್ ಅನ್ಪೇರು ನಾಣಿಲ್ ಮರ ಕಾಟ್ ನಾಣಿಲ್ ಅನ್ಪೇರು ಕಾಟ್ ಸಂಪಿಗೆ ಅನ್ಪೇರು ಅಂಚ ನನ್ನ 4 ಭಾಗ ಮಲ್ತದ್ದು ಮಲ್ಪುನು ಇಡೀ ಮರ ಒಂಜಿ 4 ಭಾಗ ಮಲ್ತದ್ದು ಧರ್ತದ್ದು ಮಲ್ಪುನು ಇಡೀ ಮರತ್ತ ಬಾರ ಮರತ್ತ ಮಲ್ತುಂಡು ಅಲ್ಲಿ ಪೂರ ದರಿದು ಗೊತ್ತುಂಡು ಅವು ಭಾರಿ ಮರ ದಿನ ಅಂಚ నేను 4 ಭಾಗ ಮಲ್ತದು ನೆಟ್ಟು ಮಲ್ಪುನು ಕಾಟು ಸಂಪಿಗೆ ಬಂದ್ಪೇರು ನೆಕ್ ಹೆಚ್ಚಿಗೆ ಆಯ್ತು ನಮ್ಮ ತುಳುಕ್ಲೇಡು ಬಂದ್ಪೇರು
ಇಂದು ಹಂದೇವು ಒಂದು ಅಂದೇವಾ ಹಂದೇವು ಅಂತೀರಿ ಅಂತ ನೆಟ್ಟು 4 ಭಾಗ ಮಾಡ್ತದೆ. ಐನು ಚಪಾತಿ ರೋಲ, ಕಡುಗೋಲ, ಗೋಲ್ಡನ, ಕೃಷ್ಣ ಕಡುಗೋಲ ಆಯ್ಕೆ ಬೋಡ ಓವ ಸೈಜಿಗೆ ಬೋಡು ಆ ಸೈಜಿಗೆ ಅವೇನು ಧರ್ತದೆ ಭಾಗ ಮಾಡ್ತದೆ ಮಲ್ಪನು. ಬೇತೆ ಮಾರಾಟ ಪೂರ ಆಪುಚಿಂದು ಆಪುಂಡು ಅಲ್ಲೇ ಮತ್ತೆ ಬಾರ ಮರ ದರಿದು ಉಂಟು ಇರು ಕುಂಡದೆಲ್ಲ ಇಟ್ಟು ಪ್ರಯೋಜನ ಈತೆ ಇದು ಕುಂಡ ಎರಡವೇನು ಅವು ಒಂತ ದೊಂಬು ಹಾಕೊಂಡ ಅಥವಾ ಒಂದು ಹಾಕಿ ದರಿದು ಹೋಗುಂಡು ಆಯ್ತು ಒಮ್ಮೆ ಸಾಲಿಯ ಬಲ್ಲೆ ಸಾಲಿ ಅವ್ನು ಮಾತ್ರ ಕುಳ್ದಿಪ್ಪುಂಡು ಕುಳ್ಳುಂಡಲ್ಲ ನಮ್ಮ ಇನ್ನು ದೆಕ್ಕ ಪತ್ತ ಪೂರ ಮಲ್ಪ ಅವು ಪೋಪುಜಿ ಕ್ಲಿಯರ್ ಅದು ಅದೇ ಇಂದಿತ್ತೆ ನಮಕ್ ಚಪಾತಿ ಲಾಟ್ರನ ಲಟ್ಟನಿಗೆ ಚಪಾತಿ ರೋಲು ಚಪಾತಿ ರೋಲ್ ಲಟ್ಟನಿಗೆ ಮಲ್ಪುಂಡು ನಮ್ಮ ಸದನ್ನಿ ಕಡಗೋಲು ಚಪಾತಿ ರೋಲು ಗುಲ್ಡನ್ ಬಲಾಯಿ ಕೃಷ್ಣ ಕಡಗೋಲು ಒಂದು ಮಾತ ಮಲ್ತದ್ದು ಯಾನು ಅಲ್ಪ ಒಂತಂತೆ ಸೇಲ್ಗೆ ಕೊರಪೆ ಇತ್ತತ್ತೆ ಎನ್ನ ಉದ್ಯೋಗನೇ ಉಂದೆ ಕಿಂಜಿಡಿದೆ ಅದೇ ಇಂದಿತ್ತೆ ಬೇತವರು ಆತಪುರ ಮನ್ಪುಜೇರ ಅಂದನ್ಯಾರ ಇಜ್ಜಿ ಅದೇ ಇಜ್ಜಿ ಕೆರುವಾಶ ಬಂಡ ಒಂದು ಬಾರಿ ಫೇಮಸ್ ನೆಕ್ ಹಾಂ ಹೆಚ್ಚಿಗೆ ಅದು ಒಂದೇನು ಉಪಯೋಗ ಮಾಡ್ಕೊಂಡು ಲೇತು ವರ್ಕ್ ಕಮ್ಮಿ ಕೆರವಾಶ ಇದೆ. ನೆಕ್ಕಲಿತ್ತು ಬೇತೆ ಬೇತೆ ಮಿಷಿನ್ ಬರ ಬತ್ತಪ್ಪ ಹಾಂ ಬೂದುಂಡು ಲೇತಡು ಮಲ್ಪೇರು ಲೇತಡು ಮಲ್ತಂಡವೇ ಏನು ಬಂಡೈತಿ ಕಲ್ಲರ್ ಪೂಜಿದು ಕಲ್ಲರ್ ಪಾಡ್ದು ಅದೊಂದು ಕೆಲವರಿಗೆ ಕಲ್ಲರ್ ಪೂರ ಪೂಜಿದ ಪೇರು ಇದೆಲ್ಲ ಹೊಟ್ಟೆ ಎತ್ತನಲ್ಲ ಗೊತ್ತಾಬುಜಿ ಸಾಲಿಯ ಬಲ್ಲೆ ಪುರಿ ಬಲ್ಲೆ ಹೊಟ್ಟೆ ಒಂದು ಹೋಯ್ತುಂಡಲ್ಲ ಈ ನಮ್ಮ ಇಂದು ಲೇತ್ ಮಲ್ತಿ ಬೊಕ್ಕ ಕಲ್ಲರ್ ಪೂಜನ ಐಕೆ ಅವು ಗೊತ್ತಾಬುಜಿ ಈರು ಐಕ್ಲ ಕಲರ್ ದಾಲ ಪೂಜಾರು ಕಲ್ಲರ್ ಪೂಜಿ ಓಲಜ್ಜಿ ಮರ ಬುರ ನಂಗೆ ಒಲ್ ಬದಿಕ್ಕುನು ಮರ ಹೆಚ್ಚಿಗೆ ಅದು ಪಾಡಿಲಿಡಿ ಇಪ್ಪುಂಡು ಕಂಗುದು ಟೋಡು ಪಾಡಿಲಿಡಿ ಮತ ಇಪ್ಪುಂಡು ಬೊಕ್ಕ ಒಂತೆ ಹೆಚ್ಚಿಗೆ ದೈತಿಕೊಂಡೆ ಏನು ಹೊಡತ್ತೆ ನಡ್ಪೆ ಅಂದ ಅಂದ ಕೆಲವು ನಡ್ತನ ಉಂಡು ಎಲ್ಲ ಅಂದೆ ಓಕೆ ಓಕೆ ಉಪ್ಪಳಿಗೆ ಅಂದ ಈ ಬೇಲೆ ಮತ್ತು ಆ ಯೂನಿವರ್ಸಿಟಿ ಎಲ್ಲ ಇಜ್ಜಿ ಸದನ್ನ ಕುಲಕಸು ಬತೆ ಕುಲಕಸು ಪಂಡ ಬೊಕ್ಕರನ್ನ ಹಂಗೆ ಜೊತೆ ಅದೇ ಈರೆ ದನಿ ಹಾಂ ಈರೆ ಬೇಲೆ ಯಾನೆ ಬೇಲೆ ಇದೆ ಇತ್ತವರೇನೆ ಇಲ್ಲಡೆ ಬೇಲೆ ಬಂಡಲ್ಲ ಏ ಅವು ಮಲ್ಪರ ಬಂಡ ಈ ಮಲ್ತ ಜೊತೆಯ ಊರಿಂಡತ್ತ ಒಂದು ಅಂಡ ಇರ್ನೇ ಕೊಡ್ತು ಹಾಂ ಮುಂದೆ ಎನ್ನ ಪುರ್ತು ಎನ್ನ ಏನು ಮಲ್ತನ ಬೇಲೆ ಬೊಕ್ಕರಿಗೆ ಏನಾರಿಗೆ ಒಂದು ದಾದನ ಪುಣ ಸದನ್ನ ಒಂದು ಚಪಾತಿ ರೋಲು ಅತ್ತೆ ಇಂತ ಒಂದು ನೈಸ್ ಮಾಡ್ಪುಣ ಅಂದೊಂದು ಕಡಾಬತ್ತನ ಕಾಣ್ದು ತುಳುಟು ಬಂದು ಕಡಾಬತ್ತನೊಂದು ಕನ್ನಡ ಲೇತಿ ಎನ್ಪೇರು ಲೇತಿ ಬಂಡ ಮಿಷನ್ಗೆ ಬರ್ಕೊಂಡಿತ್ತಾಯಿ ಲೇತಿ ಮಿಷನ್ ಅನ್ಪೇರು ಒಂದಂತ ಒಂದು ಕೈಲೇತಿ ಈ ಲೇತ್ ಮಿಷನ್ ಮಲ್ತನ ಅಂದಂಡ 1000 ಗಟ್ಟಲೆ ಮಲ್ತು ಪಾಡಬೇರು ದಿನಕ್ಕೆ ಒಂದು ಕೈಟ್ ಮಲ್ಪನತಿ ಅಂಚ ಅದು ಲೇತ್ ರೇಟ್ ನಿನ್ನ ಕೊರ್ರೆ ಆಪಜಿ ಅತ್ತೆ
ಈತೆ ಅಂದಾಜು ಬಂದುಂಡ ಅವು ಪಂಡ ಯಾನು ಉಂಡು ಇಂಚಿ ದಂಡ ಹೆಚ್ಚಿಗೆ ಅವರಲ್ಲಿ ಇಂಚಿ ದಂಡ ಹೆಚ್ಚಿಗೆ ಅವರಲ್ಲಿ ಒಂಜೆ ಲೆಕ್ಕ ಬರೋಡು ಹ್ಞೂ ಯಾನು ಪಂಡ ಕಿಂಜಿಡಿ ಇಂಚಿಲ ಒಂಜೆ ಅಭ್ಯಾಸ ಆತುಂಡು ಹ್ಞೂ ಅಂಚ ಅದು ಅಳತೆ ಮಲ್ಪುಜಿ ನನ್ನ ಕಣ್ಣು ಅಳತೆಡೆ ಹಾಂ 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 ಡಿಸೈನ್ ಒಂದೇ ಒಂದು ಓಪುಂಡದ ನಿಜ ನಮ್ಮ ಮನೆಯಲ್ಲಿ ಒಂದು ಒಂಚೂರು ಅಂಚಿಂಚು ಪೊಂಡ ಒಂದು ಅಕ್ಕೊಡೆ ಕಾರು ಹಾಂ ಕಾರದ ಬಿರೆಲ್ಲಿ ಇರ್ನ ಒಂಜಿ ಅಂಚಿ ಚೂರು ದರ್ಶನ ಮಾಡ್ತುಂಡ ಅವಿನ ಒಂಜಿ ದಕ್ಕಂಡದೆ ಕನಕ ಶಾ ಅಲ್ಲೈತೆ ಒಂದು ಬಿರೆಲ್ ಕೊಡ್ತೈತುಲೆ ಹ್ಞೂ ಹ್ಞೂ ಇತ್ತಲೆ ಈ ಬಿರೆಲ್ಲಿಗೆ ದಾಳ ಕೆಲಸ ಈ ಬಿರೆಲ್ಗೆ ಮಾತ್ರ ಇಪ್ಪುಂಡು ದಯ ಬಂಡ ಈ ಹುಲ್ಲಿನ ಬಗ್ಗ ಅವಳು ಈ ಬಿರೆಲ್ಗೆ ಮಾತ್ರ ಬೇಲೆ ಒಬ್ಬೊಬ್ಬೊಬ್ಬ ಹಾಂ ಇಂದ ಇತ್ತೆ ಈ ಬಿರೆಲ್ಲ ಬತ್ತನು ಬೇಲೆ ಇತ್ತದಿಲ್ಲ ಅಲ್ಪ ಮೂಜಿ ಬಿರೆಲ್ಲ ಒಟ್ಟಾಯ ಇತ್ತೆ ಈ ಬಿರೆಲ್ಲ ಬತ್ತನು ಬೇಲೆ ಹೊಲೆ ಇರ್ನ ಒಂಜಿ ಬಿರೆಲ್ಲ ಒಂಚೂರು ಅಂಚಿಂಚಿ ಮಾಡ್ತಂಡ ಈ ಉಲಿತ ಕೆಲ್ಲದು ಅಂಕುಂಡು ಈ ಮರಕ್ಕೆ ಹೋಗುಂಡು ಉಲಿತ ಕೆಲ್ಲು ಹಾಂ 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 ಇಂದಿತ್ತು ನಂಗೆ ಪಾಲಿಶ್ ಮಾತ್ರ ಮನ್ಪೇರ ಅಂಗಡಿ ಹಿಡ್ದಿಕ್ಕೊಂಡು ನಂಗೆ ಇರ್ನ ಕೈ ಉಪ್ಪುನು ನಮ್ಮ ನೈಟ್ ಊರ್ದ ಅದು ಪಾಜಿ ತಪ್ಪು ಪಾಜಿ ಹೋದ ತಪ್ಪು ನೆಕ್ ಕೆಮಿಕಲ್ ಒಂದು ಆಳಜಿ ನೆಟ್ ಕೆಮಿಕಲ್ ಉಂಟುಲೆ ಅಂದು ಒಂದು ಕೆಮಿಕಲ್ ಪಡೆದು ನೆಕ್ ಪೊಯ್ಯ ಅಂಟಾನು ಹ್ಞೂ ನೆಕ್ ವಾ ಕೆಮಿಕಲ್ ಇಜ್ಜಿ ತರಂಡ್ ತಾನೇ ಬತ್ತನ ಹಪ್ಪುಡು ಪೊಯ್ಯ ಹ್ಞೂ ಅವೇನು ಪಾಲಿಶ್ ತುಲಿತೆ ಅನ್ಪಾಡ್ಬೆ ನೆಟ್ ದಾಳ ಇಜ್ಜಿ ತುಲಿತೆ ಮರತ ಕೂರ ಒಂದು ಆಳಜಿ ತುಲೆ ದೇ ನೈಸ ಒಂದೇ ಒಪ್ಪುಂಡತ ದೇ ನೆಟ್ ದಾಳ ಇಜ್ಜಿ ತುಲಿತೆ ಅಂದು ಇರೇಕ ಪತ್ತೊಂದು ಹೆಚ್ಚಿಗೆ ನೆನಪಿದೆ ಬಿಡ್ಕೊಂಡು ಹೋಗ್ತುಲೆ ಅಲೆ ಧೂಳು ರಟ್ಟುಣ ಹ್ಞೂ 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 ದೇ ಪಡಿ ಪಡಿ ಪೂರ ಒಂದು ನಾಣ್ಯ ಇಂಚ ತುಲೆ ಶಾ ಎಂಚ ಇಂಚ ಇತ್ತನು ಫಸ್ಟ್ ಕೈಕ್ಲ ಕಾರುಗಳ ಮಂಡೆಗ್ಲ ಬೇಲೆ ನೀವು ಮೂಜಿ ಕೊಡ್ತು ಕೈ ಕಾರು ಮಂಡೆ ಕಣ್ಣು ಹ್ಞೂ ಇಂದೆಟ್ಟು ಈತ ಇಟ್ಟಿರ್ನ ಒಂಜಿ ಅಂಜಿಂಜಿ ಅಂಡ ಆ ಒಂಜೇನು ದಕ್ಕೊಡು ಮತ್ತೆ ಇಡೀ ಇರ್ನ ಮಿಷನ್ದ ಬೆಲೆ ಇಡೀ ದೇಹುಡ ಒಂದುಂಡು ಎಂಕ್ಲೆ ಬಂದ್ರೆ ಗಾಳಿ ಚಪಾತಿ ಲಾಡು ಚಪಾತಿ ರೋಲು ಮರ ಒಂಜಿ ಮರತ್ತ ಚಪಾತಿ ರೋಲು ನಿಕ್ಕದಾಗ ಮರ ಆತು ರೇಟ್ ಹೆಚ್ಚಿಗೆ ಬಿಡ್ದು ಉಂಡತೆ ಒಂದು ಚೂರು ಇಂಚಿಂಚ ಅಂಡ ಉಲಿಕಂತಂದು ಇಲ್ಲಿ ತುವಲ್ಲ ತುದಿ ಪರ ಸಾಧ್ಯ ಇದೆ ಕೈಟ್ ಮಾಡ್ಕೊಂಡು ಚಪ್ಪ
ಗೊತ್ತಿಲ್ಲ ಆತೆ ಸಾನೆ ಬರೋದು ಶಾರ್ಪ್ ಉಪ್ಪೋಡ ಅಂದು ಹಾಂ ಐಸಾ ఇంచ ఎత్తుంది ఇంచ ఆండుతులే అవి ఎక్కడ పనులక లంక కాలి పండ్రందు చపాతీలు ఆటరు నుంచి ఎందుకు కొరలే పంది అండ ఈత్ ಬೇಲಂಡು ನೆತ ಪಿರೋಡು ಈತ್ ಪರಿಶ್ರಮ ಉಂಡು నేను ಮುನ್ಪೊತ್ತುಗುದೇ ಗೊತ್ತಾಯಿಲ್ಲ ನಮಗೆ ಹೌದಾದ ಸದಾನ ಕೂಡ ಇಂದು ಕಡಗೋಲು ಕಡಗೋಲು ಬಂದದ ಅದೇ ಕಡಗೋಲು ಬಂಡ ಈ ಹಳೆ ಸ್ವಲ್ಪ ಇರು ದುಂಬು ಮಾತ ಹೆಚ್ಚಿಗೆ ಇಲ್ಲಾಡು ನಮ್ಮ ಗುಜ್ಜೆ ಬೆಳೆನಂಗ ಹಪ್ಪಳ ಕಳಂದಗಲ್ದ ಈ ಗುಜ್ಜೆದ ಪಚ್ಚೀರ್ನ ಜತ್ತದ ನಮ್ಮ ಕಳಂದಗಲ್ಲ ಪಾಡ್ದು ಹಪ್ಪಳದ ಬಂದ ಗುದ್ದೆದ ಗುದ್ದಿದ್ದು ನಮ್ಮನ ಅಪ್ಪ ಅಮ್ಮೆ ಹಪ್ಪಳ ಪಾಡಿದಿರು ಇಂದೇ ಅವು ಒಂದು ಕಳಂದ ಕಲ್ಲಡು ಗುದ್ದುದು ನೆಕ್ಕದ ಹೌದಾರ ಬಲಾಯಿ ಬಲಾಯಿ ಕಡಗೋಲು ಬಂಡ ಹಳೆ ಸ್ವಲ್ಪನ ಇದುವಾ ಹಾಂ ಅಲ್ಲ ಉಳ ಮಾಡಿ ಮಲ್ಲ ಉಂಡು ಅಂಚೋಡ ಒಂದು ಇತ್ತಗಿಂಜ ಅಂಚನ ಗೊತ್ತುಂಡಿ ఉందా అదే ಕಡಗೋಲು ಒಂದು ಈ ಹೋಟೆಲ್ ಪಕೆಟ್ ಮತ್ತು ಕುಜಪ್ಪುಣ ಪೇರ್ತಿ ಅರ್ಧ ಲೀಟ್ರ್ 1 ಲೀಟ್ರ್ ಐನು ಬುಂಗಾಯಿ ಪಾಡ್ದು ಇಲ್ಲ ನೀರು ಮಲ್ಪರೆ ಹಾಂ ಸರಿ ಇಂದು ಬೆಣ್ಣೆಗೆಪ್ಪುನ ಇಂದುಂಡತೆ ಒಂದು ಬೆಣ್ಣೆಗೆಪ್ಪುನ ಸದಾನಂದನ ಇತ್ತ ನಮ್ಮ ಕೃಷ್ಣದೇವರನ್ನ ಮತ್ತೆ ಕೆಲ ಫೋಟೋ ಮಾತ್ರ ತಗೊಂಡು ಉಪ್ಪ ನಮ್ಮ ಐಟ್ಲು ಕಡಗೋಲು ಬಂದು ಉಂಡು ಅವು ಅಲ್ಲೇ ಹೂವನ್ನು ಪಂಡ್ಕೊಂಡು ಕೊರಿಯೋದಲ್ಲೇ ಕೃಷ್ಣದೇವರನ್ನ ಕೈ ಇಟ್ಟಿನ ಕಡಗೋಲು ಅಲ್ಲೇ ಒಂದು ಕೃಷ್ಣ ಕಡಗೋಲು ನೆಕ್ಕ ಪುದರೇ ಕೃಷ್ಣನ ಕಡಗೋಲು ಒಂದು ಕೃಷ್ಣನ ಕೈ ಇಟ್ಟಿನ ಕಡಗೋಲು ಒಂದುಂಡ ಒಂದು ಮತ್ತೆ ಅವೆಲ್ಲ ಪ್ರಸಾದ ಪ್ರಸಾದಕ್ಕೆ ಪತಂಪೇರು ಬೊಕ್ಕ ಐಡಿದು ಬತ್ತನ ನೆಡ್ದೆ ಬತ್ತನ ನೆಟ್ಟು ಮಲ್ಲ ಮಜ್ಜಿಗೆ ಕಡಗೋಲು ಒಂದು ಮಜ್ಜಿಗೆ ಕಡಗೋಲು ಮಜ್ಜಿಗೆ ಕಡಗೋಲು ಪಂಡ ಹಳೆ ಸುಲ್ತು ನಮ್ಮ ನೆಯ್ದೆಪ್ಪದಲ್ಲೇ ಆ ಕಡಗೋಲು ಒಂದು ಇತ್ತದಲ್ಲ ಇತ್ತ ಪೂರ ಮಿಕ್ಸಿ ಪಾಡ್ದು ಮಿಕ್ಸಿಡ್ ದೆಪ್ಪೇರು ಮಿಕ್ಸಿಡ್ ಪಾಡಂಡ ಎಪ್ಪಗಲ ನೆಯ್ಯಿ ಬರ್ಬುಜಿ ಬಳ್ಳಿ ಬರ್ಬುಜಿ ದಯ ಬರ್ಬುಜಿ ಬಲ್ಲಿಗೆ ಮಿಕ್ಸಿ ಬೆಚ್ಚ ಹಾಕೊಂಡು ಬೆಚ್ಚ ಅಂಡ ಬಳ್ಳಿ ಒಂದು ನೆಯ್ಜಿ ಇತ್ತ ಜನಗಳೇ ಬಂಗ ಹಾಕೊಂಡು ಆಯ್ಕೆ ಬಾಡೋದು ಇನ್ನು ಮಲ್ಪೇರು ನೆಟ್ಟು ಸ್ವಲ್ಪ ಕೆಲದಲ್ಲಿ ಇತ್ತೆಲ್ಲ ಗೊತ್ತಿಜ್ಜಿ ಮತ್ತೆ ದುಂಬದಾಗಲ ಮಾತ್ರ ನೆನ್ನು ಉಪಯೋಗ ಮಲ್ಕೊಂಡು ಇತ್ತದಾಗಲಿ ಗೊತ್ತಿಜ್ಜವು ಇತ್ತದಾಗಲ ಮಿಕ್ಸಿ ಪಾಡಿಯರು ಕುಜಪ್ಪನು ಸ್ವಿಚ್ ಪಾಡಿಯರು ಅವು ಎಂಜನ ಹಾಕೊಂಡು ಗೊತ್ತುಂಡಿ ಮಿಕ್ಸಿ ಬೆಚ್ಚ ಅನ್ನಂಗ ಬಳ್ಳಿ ನೀರು ಹಾಕೊಂಡು ಬಳ್ಳಿ ಒಂದು ಈ ದುಂಬು ನಮ್ಮ ಮಣ್ಣದ ಮೊಗಾಯಿ ದುಂಬು ಮಣ್ಣದ ಕರೈ ಉಪಯೋಗ ಮಲ್ತೋ ಇಂತ ಅದಾಗ ನೆನ್ನು ಪಾಡ್ದು ನೆಯ್ ಸುಳ್ತು ಅಂತೀರು ಇತ್ತ ಪ್ರತಿಯೊಂದು ಕಡೆ ಇಟ್ಲ ಪ್ಲಾಸ್ಟಿಕ್ದ ಪಾತ್ರ ಎಲ್ಮಿಂದ ಪಾತ್ರ ಸ್ಟೀಲ್ದ ಪಾತ್ರ ನಮ್ಮ ಮಣ್ಣದ ಬಾಜನ ಉಪಯೋಗ ಮಲ್ಪುಜಿತ್ತೆ ನಿಜನಲ್ಲಪ್ಪ ಅಂದಪ್ಪ ನಾವು ಅವು ಪ್ರಾಚೀನ ಕಾಲದ ಬತ್ತ ನಾವು ಮಣ್ಣದ ಮುಗಾಯಿ ಮಣ್ಣದ ಕರ ಮಣ್ಣದ ಕಡ್ಯ ಇತ್ತೆತ್ತು ನಮ್ಮನ ಅಪ್ಪ ಅಮ್ಮೆ ಸಮೇತ ಏನು ಮಾಡೋದು ನಮ್ಮ ಕೈ ವ್ಯಾಸ ಮಲ್ದಿರು ದುಂಬು ಜೋಕ್ಲಿಗೆ ಒಂದು ಪಗಡೆಂಚಿನ ಅಂಚಿನ ಗದ್ದಾವಿಂದ ಇತ್ತಿಂಡು ಮಣ್ಣದ ಐಟು ಒಂದು ಪಡೆ ಕಡೆಂಚಿದ ಕೊರ್ನಾಗ ಒಳ್ಳೆ ನೆನ್ನು ಉಪಯೋಗ ಮಾಡ್ತಾ ಇಂತೀರು ಉನ್ಪು ಅಡೆಂಚು ಕಡೆಂಚಾರೆ ಅಂದು ಅವು ಮೆದು ಮಲ್ತದ ಬಾಲಿಗೆ ಕೊರಡತೆ ಕಡೆಂಚಿದು ಐಕು ನೆನ್ನು ಉಪಯೋಗ ಮಾಡ್ತಾ ಇಂತೀರು ಇತ್ತೆ ಬಾಲೆಗೆ ಉನ್ಪು ಹಿಡಿದು ಹೆನ್ ಪೌಡಂಡ ಮಿಕ್ಸಿ ಪಾಡಿಯರು ಸ್ವಿಚ್ ಪಾಡಿಯರು ಚಮಚಾಡು ಕೊರಿಯರು ಅವು ವ್ಯಂಜನ ಗೊತ್ತುಂಡೈತೆ ಹಿಟ್ಟು ಕಲತದ ಬಾಯಿಗೆ ನಮ್ಮ ಮೈತವನು ಜನ ಆ ರೀತಿ ಸತ್ತು ಹೆಜ್ಜಿ ಪಂಡ ಐಟು ಪೂರ ಮಿಕ್ಸಿ ಕಡೆ ಉಂಡವು ಐಟು ಜೀವನದ ಅಂಶವು ನಮಕ್ ದೇಹದೊಲಮೆ ಆ ಬಾಲೆಗೆ ಕರವರೆಗೆ ದಾಲಾಂಶ ತಿಕ್ಕುಜಿ ಈಗ ನಮ್ಮ ಕಡಲೆ ಹಿಟ್ಟು ಕಲತದು ಒಂಜಿ ಪಾತ್ರ ಪಂಡ ಐಟು ಕರವ ನಂಚಿನ ಸೊತ್ತುಂಡ ಸೊತ್ತಿಜ್ಜಿ ನೆಟ್ಟು ಕಡೆಂಚಿದ ಕೊರುಂಡ ಪೂರ ಸಣ್ಣ ಆಪುಜಿ ನೆಟ್ಟು ಏರ್ಕಡು ಊರಿಂಡು ಈ ಬಾಲೆಗೆ ಜೀರ್ಣ ಅಂಶವು ಆ ನೊಪ್ಪುಡು ಊರಿಂಡು ಇತ್ತೆ ಓಲ್ ತುಂಡಲ ಮಣ್ಣದ ಮುಗ ಇಜ್ಜಿ ಸ್ಟೀಲ್ದ ಪಾತ್ರ ಸ್ಟೀಲ್ದ ಎಲ್ಮಿಂದ ಪ್ಲಾಸ್ಟಿಕ್ ಉಪಯೋಗ ಮಲ್ಪುಜೀರು ಇತ್ತೆ ನೆನ್ನು ಮತ್ತು ಬೇಳೆ ಸಾರು ಮಲ್ಪರೆ ಬೇಳೆ ಬೇಯಾರ ಪಾಡ್ದು ಅರೆಪುವೀರು ಸದಾ ಇತ್ತನಕ್ಕೆ ಈ ಡಿಸೈನ್ ಬರೋಂಡುದುಲೆ ಒಂದು ಪೂರ ನಮ್ಮ ಕೈಟೆ ತಿರ್ತು ಮುಟ್ಟ ತೂನಗಲ್ಲ ಈತ ಪುರ್ಲದ ಒಂಜಿ ಆಕಾರತಲ್ಲ
ಏತು ಬಗೆತ ಹುಲಿ ಉಂಡು ಸದ್ದಾಂ? ಹುಲಿ ಅಲ್ಲಿಂದ ಮಂಡೆ ಅವ್ರಾಗ ಅಲ್ಲಿಂದ ರೌಂಡ್ ಬಗ್ಗವರೆ ಅಲ್ಲಿಂದ ಮುರ್ಗಿಗೆ ಒಂದು ಡಿಸೈನ್ಗೆ ಅಲ್ಲಿಂದ ಆಯ್ತಾ ಡಿಸೈನ್ಗೆ ಗೀರ್ ಮಾಡ್ರೆ ಅಲ್ಲಿಂದ ಮುರ್ಗಿ ಬಗ್ಗವರೆ ಮುರ್ಗಿ ಮುರ್ಗಿ ಬಂಡ ಅಲ್ಲಿಂದ ಹಾಂ ಇಂದು ಮಲ್ಪಾಯ ಸದ್ದಾಮ್ಗೆ ಗುರು ಏರು ಕಲ್ಪ ದಿನ ಹೆಂಗೆ ಅನ್ನಪ್ಪ ಮಲ್ಪನ ತೂ ಅಂತಾರೆ ಎಲ್ಲಿ ನನ್ನ ಅಪ್ಪ ಬೆಲ್ಲ ಮಂತ್ರ ಇಂತೇವೆ ನನ್ನ ಅಪ್ಪನ ಜೀವನನೇ ನೆಟ್ಟಿ ಆದ್ರೆ ಅಪ್ಪನ ಇವಂತ ಕಲ್ತದ್ದು ಯಾನು ಬೆಲ್ಲ ಅಂತವ್ರ ಶುರು ಯಾನು ಇನ್ನೊಂದು 14 ವರ್ಷ ಪ್ರಯೋಗ ಅಲ್ಲದೆ ಅಳತೆಗೆ ಹೋಗಿ ಟೇಪ್ ಇತ್ತಲ್ಲ ದೀಪ್ಜಾರು ಅಂದಾಜಿ ಟೇಪ್ ಜಳತೆಗೆ ಟೇಪ್ ಅವನು ದಾಲದಿ ಬುಜಿ ನನ್ನ ಈ ಬೇಲೇನು ಕಲ್ಪನಕ್ಲು ಇಜ್ಜೇರು ಮಲ್ಪನಕ್ಲು ಇಜ್ಜೇರು ಇಜ್ಜಿ ನನ್ನ ಮಗ ಗೊತ್ತುಂಡು ಹಾಂ ಕಲ್ತಂದಾರ ಹಾಂ ಭಾರಿ ಸೂಕ್ಷ್ಮದ ಬೇಲೆ ಐತೆ ಸದಾಮ್ మెయిన్ సాధన ఉందో అని కూడా అది ప్రతి మెయిన్ ప్రతిಯೊಂದಿಲ್ಲ ಮೈನೆ ಅಂಡ ಒಂದು ಗಿಡ ಊಲ ಇಜ್ಜಿ ಒಂದು ಒಂಜಿ ಪೋಂಡ ಊಲ ಬೇತ ಊಲ ಮಲ್ಪಲೆಕ್ಕ ಇಜ್ಜಿ ಬೇತ ಸತ್ಯ ಪಡೋಡು ನಾನು ಏರ್ ಮನ್ ಬೇರಿತ್ತಾವು ಏನೇ ಮಲ್ಪಲೆ ಇದೇ ಒಲ್ಲ ದಿಕ್ಕುಜಿ ಓಲ ದಿಕ್ಕುಜಿ ಏನೇ ಮಲ್ಪು ಒಂದು ಹೆಂಗೆ ನಮ್ಮೇಲೆ ಕೊತ್ತನ ಪ್ರಸಾದ ಹಬ್ಬದ 6 ಯೂಸ್ ಮಂತು ಅಂತೀನಿ ಕಾಣೆ ಶುರು ಆಪುನ 6 ನಂಜಿ ವಸ್ತುಂತು ಅತೆ 6 ಉಪಯೋಗ ಮಲ್ತೊಂದು ಇತ್ತಿನ ನಮ್ಮೇಲೆ ನಮ್ಮ ವೃಂದೇ ವೃತ್ತಿ ಮಲ್ತದೆ ಎನ್ನ ಎಂಕಲ್ನ ಸಂಸಾರನ ಸಾಂಕುದನು ಮತ್ತೆ ಈರೋರಿಗೆ ಕಲ್ತಿನಂದೇನ ಹತ್ತು ಕಿರ್ನ ಪಲಾಯ ಮೆಗ್ಗಿ ಎನ್ನ ಮೆಗ್ಗಿಯವರು ಇಲ್ಲಿ ಹಾಂ ಅದೇ ಏನು ಬೊಕ್ಕ ಮಲ್ತನ ಹೌದು ಅತ್ತೆ ಓಕೆ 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 ನೆಕ್ಕ ನಾನು ಡಿಸೈನ್ ಮಲ್ಪಂಡು ಏತುವ ಮಲ್ಪುಲಿ ತುಂದುವೆ ಬಾರಿ ಪೊರ್ಲಾಂಡು ಮುಂದುವೆ ಡಿಸೈನ್ ನೆಕ್ಕ ಹಿಂದೆ ಇಡೆ ಡಬ್ಬಲ್ ಮುರ್ಗಿದಿ ಒಲಿ ಇಡೆ ಡಬಲ್ ಮುರ್ಗಿದಿ ಒಲಿ ಇಡೆ ದಿವಲಿ ನೆಕ್ ದಿವಲಿ ಅಂಕೆ ಡಿಸೈನ್ ಮಲ್ಪಂಡ ಏತುವ ಮಲ್ಪರೆ ಅತ್ತೆ ಅಂದ ಅತ್ತೆ ಪತ್ತೆರಳ ಗ್ರಿಪ್ ಓಡತ್ತೆ ನಂಗೆ ಬೇಕಾ ಇದು ಪ್ಲೈನ್ ಉಂಡು ನೆಕ್ಕ ಕೂಡ ಒಂಜಿ 200 ರೂಪಾಯಿ
ఇంకా మల్పుండే ఏతులా మల్పుడు ఇది ఇదే ಏತು ಬರಲ್ಲ ಅದೇ ಅಂದಪ್ಪ ಹಿಂಗೆ ಆಶ್ಚರ್ಯ ಏನು ಅವು ಇರೇತಾ ಪವರ್ ಏತು ನೈಸ್ ಬರ್ಬೋದು ಅವೇ ನಮ್ಮ ಮಜ್ಜಿಗೆ ತುಳಿಪುನ ದಾದೊಂಡು ತುಳ್ಳೆ ಐಕಿತ್ತೆ ಎಸಲ್ ಗೊರ್ಪುನ ಚಿತ್ರನ ಬೇಲೆಲ್ಲ ಮಲ್ತೊಂದುಲ್ಲೇರಿ ಮಾತ ಆಯ್ ಬೊಕ್ಕ ಅವು ಇಂಚ ಪೊರ್ಲಾಪು ಈ ತಲ್ಪಲ ಮಂತೊಂದುಲ್ಲೇರಿ ಮುಲ್ಪ ಆಲ್ರೆಡಿ ರೆಡಿ ಆತಿ ನಾನು ಎಂಡು ತುಲೆ ಏತ್ ಪೊರ್ಲು ಇರೇಗ ಅವು ಫಿನಿಶಿಂಗ್ ತು ನನಗೆ ಗೊತ್ತಾಪುಂಡು ಒವೇ ಮಿಷಿನ್ ಡತ್ತು ಒಂದು ಖಾಲಿ ಸದ್ದಾಮ್ನ ಕೈಟೆ ಆಯ್ನ ಚಿತ್ತಿನ ಮಜ್ಜಿಗೆ ತುಳಿಪುನ ಚಿತ್ತಿನ ಕಡೆಗೋಲು ಆಂಡ ಅದೇ ಫಿನಿಶ್ ಅಂಡ್ ಕಾಲಿ ಕೋಲ್ ಇತ್ತಂದು ಆ ಕೋಲು ಹಿಂಗೆ ಏತು ಶೋಕದ ರೂಪ ಬತ್ತನ್ ಅದೇ ಸದಾನಂದನ ಈ ಬೇಲೆ ದಾದೊಂಡು ಇಂಕಲ್ ತಗೊಂಡುಲ್ಲಾರು ಸದಮ್ ದಾದ ಮತ್ತ ಇರ್ ತಯಾರು ಮನ್ಪಾರು ಯಾನ್ ತಯಾರು ಮಲ್ಪ ನಾವು ಕೃಷ್ಣ ಕಡಗೋಲು ತಯಾರು ಮಾಡ್ತಂದುಲ್ಲೆ ಕೃಷ್ಣ ಕಡಗೋಲು ಬೊಕ್ಕ ಮಜ್ಜಿಗೆ ಕಡಗೋಲು ಬೆನ್ನ ದೆಪ್ಪನ ಕಡಗೋಲು ಮಲ್ಪೆ ಓಕೆ ಈ ಗುಲ್ಡನ್ ಮಲ್ಪೆ ಬೇಳೆ ಸಾರಾರೆ ಪರದು ಮತ್ತು ಜೋಕ್ಲಿಗೆ ಮತ್ತು ಉಂಪು ಕಡೆ ಇಂಚಾರ್ಲ ಕೊಣಪಿದಿರಿ ಇತ್ತೆ ಬೇಳೆ ಸಾರಾರೆ ಪರಗ್ಲ ಕೊಣಪಿರು ಉದ್ದದ ಬೇಳೆ ಸಾರು ಗುಲ್ಡನ್ ದೇ ಒಂದು ಚಪಾತಿ ರೋಲು ಏನ ಕೈಟ್ ಒಂದು ಈತುದ್ದದುಂಡು ಇಂದಾದ ಇಂದು ಸಟ್ಗ ಪಂಡ ಮಲ ಮಲ ಲೇಸ್ಲಿಡು ಪಾಯಸ ಮಗಪುನ ಕಜಿಪುರ ಮಗಪುನ ಮಗಪುನ ಇನ್ನು ಮತ್ತ ಸಟ್ಗ ಮರತ ಒಂದು ಓಲ ಜಾಯಿಂಟ್ ಹತ್ತು ಜಾಯಿಂಟ್ ಇಜ್ಜಿ ಒಂಜಿ ಒಂಜೇ ನೆಟ್ಟು ಒಂಜಿ ದುಮ್ಮು ಮಾತ ಅಟಿಲ್ ಮನ್ಪುನಾಗ ಇತ್ತಲಾಗ ಮಲ ಮಲ ಸಟ್ಟುಗ ಅಂಚಿನ ಮರ ಸ್ಟೀಲ್ದ ಬರ ಹತ್ತು ದುಂಬು ಮರತಾನೆ ಇತ್ತು ದುಂಬು ಮರತ ಸಟ್ಕೊಡೆ ಪಾಯಸ ಪ್ರತಿಯೊಂದೆಲ್ಲ ಮರತ ಸಟ್ಕೊಡೆ ಮಲ್ಪದ್ದು ಇತ್ತೆ ಪೂರ ಸ್ಟೀಲ್ ಎಲ್ಮಿನ್ ಪ್ಲಾಸ್ಟಿಕ್ ಒಂದು ಪೂರ ಉಂಡು ಒಂದು ದುಂಬು ಮಾತ ಉಪಯೋಗ ಮಲ್ಪದ್ದು ನಾವು ಒಂದು ಬಲಾಯಿ ಪಂಡ ಈ ಗುಜ್ಜೆ ಉಳಿಯೋ ಟೈಮ್ ಗುಜ್ಜೆದ ಪಚ್ಚಿರು ಜತ್ತದು ಕಡಂದ ಕಲ್ಲಡಿತ್ತು ದುಂಬು ನೀರೆಗಳ ಗೊತ್ತುಂಡ ಜಗತ್ತು ಜಂಕ್ ಕಡಂದ ಕಲ್ಲಿಗೆ ಪಚ್ಚಿರು ಜತ್ತದು ಬೇಯ್ಪಾದು ಪಚ್ಚಿರು ಜತ್ತದು ಕಡಂದ ಕಲ್ಲಿಗೆ ಪಾಡ್ದು ಐನು ಗುದ್ದುದು ಹಪ್ಪಳ ಪಾಡಿದಿರು ಗುಜ್ಜೆದ ಹಪ್ಪಳ ಐನು ಮೆಲ್ಪಿದಿರು ನೆಟ್ ಇತ್ತೆ ಉಪಯೋಗ ಆಪುಂಡು ಪಂಡ ಹಪ್ಪಳ ಮಲ್ಪನಾಗಲಿ ಪೂರ ಮಿಷಂಡು ಗ್ರೈಂಡರ್ ಪಚ್ಚಿರು ಪಾಡಿರು ಬೇಯ್ಪಾದ ಪಚ್ಚಿರ್ನ ಗ್ರೈಂಡರ್ ಕಡೆಯಿರು ಅಡಿಗೆ ಮುದ್ದೆ ಮಲ್ತೀರು ಅದೇ ಐತ ರುಚಿಯೇ ಬೇತೆ ನೆತ್ತ ರುಚಿಯೇ ಬೇತೆ ಇದು ಬಾರಿ ಆರೋಗ್ಯ ಅಲ್ಲ ಅಂದು ಬೊಕ್ಕ ಇತ್ತೆ ದೇವಸ್ಥಾನದಲ್ಲಿ ಕೆಲವು ಬೆಲ್ಲ ಮೆದಪರ ಈ ಬೆಳ್ಳುಳ್ಳಿ ಬಿದ್ದರ ಇನ್ನು ಮತ್ತ ಉಪಯೋಗ ಮಲ್ಪೀರು ಅಂದು ಬೊಕ್ಕ ಒಂಜಿ ರಾಗಿ ಮುದ್ದೆ ಕೋಲು ರಾಗಿ ಮುದ್ದೆ ಮಲ್ಪನ ರಾಗಿ ಹಿಟ್ಟನ್ನು ನೀರು ಪಾಡ್ದು ಮುದ್ದೆ ಮಲ್ಪಿರುತ್ತೆ ಕೈಟ್ ಬುಡುಪು ಜೋವು ಐಕ್ ಈ ರಾಗಿ ಮುದ್ದೆ ಕೋಲ್ಡು ಮಲ್ಪೆ ಓಕೆ ಅವೇ ನಮ್ಮ ಸದ್ದಮ್ಮಂತಿನ ಚಿತ್ತಿನ ಆ ಮಜ್ಜಿಗೆ ಸುಲಿಪುನ ಒಂದು ನೆಕ್ಕದಾದ ಅನ್ಪುನು ಕಡಗೋಲು ಉಂಡು ಆನ ಮಜ್ಜಿಗೆ ಎಂಚ ಅವೇನು ಸುಲಿಪುನು ತೋದು ಬರ್ಕ ಅಮ್ಮ ಒಂದ್ಲೆ ಪರಿಮಳನೇ ಬೇಯ್ತದೆ ನೀ ಇವತ್ತನಾ ನನ್ನ ನೆಟ್ಟಿಂಚ ಅಂತ ತಿಳ್ಕೊಂಚಿನ ಸದನಂದನ್ನ ಈ ಒಂಜಿ ಬೇಲೆದಾದುಂಡು ತೂಲೆ ಎಂಕ್ಲಿಗೆ ದೇವೇರ್ನಾಜ ಗೊತ್ತು ಈತ ಕಷ್ಟ ಉಂಡು ಅತ್ತನಾಂಡ ಈತ ಮಾತಾಯ್ತು ಬಿರವಡು
ಪರಿಶ್ರಮ ಉಂಡು ಬಂದು ಎಂಕುಲು ಖಾಲಿ ತೂಂದಿತ್ತೀನಿ ಖಾಲಿ ಫ್ಯಾನ್ಸಿ ಪೋನಾಗ ಅತ್ತನಾಂಡ ಬೇತೆ ಬೇತೆ ಅಂಗಡಿ ಎಂಕುಲು ಅವು ಕೊರ್ಲೆ ಎಂದು ಕೊರ್ಲೆ ಬಂದು ಪನೊಂದಿತ್ತ ಆಂಡ ಈತ ಮಾತ್ರ ಬೇಲೆ ಉಂಡು ಬಂದು ನಂಗೆ ಸದಾನಂದನನ ಈ ಇಲ್ಲ ಬತ್ತು ಗೊತ್ತಾಯಿನಿ ಒಂದು ಇಲ್ಲು ಉಪ್ಪು ನಮ್ಮ ಕೆರ್ವಾಶೆಡ್ ಒಂದಿತ್ತ ಬೇತೆ ಒಲ್ಲ ಮನ್ಪುಜೀರ ಅಂತ ಪಚನ್ನ ಬೇತೆ ನೆಟ ಮಲ್ಪುಜೇರು ಪನರಗಿಜ್ಜಿ ಮಲ್ಪೇರು ಪಂಡ ಅಪ್ರೂಪೋಡು ಪಂಡ ಕಂಟಿನ್ಯೂ ರೆಗ್ಯುಲರ್ ಆದ ವರ್ಕ್ ಮಲ್ಪ ಮಣ್ಣಿನ ಮೇರೂರಿ ಮಾತ್ರ ಅದೇ ಬೇತೆ ಅಲ್ಲ ಇಂಚ ಮಗಾಗ್ಲ ಕಲ್ಪದಾರ ಕಲ್ಪತೆ ಹಾಂ ಮಲ್ಪೇರಾರ್ಲ ಅದೇ ಓಕೆ ಪಚ್ಚನ್ನಿತ್ತ ನಂಗೆ ವೀಡಿಯೋ ತೂಪು ನಾಕುಲು ಎಂಕ್ಲೆಗ್ಲ ಆ ಚಪಾತಿ ಲಾಟನೊಂದು ಬೋರ್ಡ್ ಅತ್ತ ನಾನು ಮಜ್ಜಿಗೆ ತುಲಿಪಿನ ಬೋರ್ಡ್ ಪಂಡ ಎಂಚ ಹಾಕ್ಲೆಗ್ ನಮ್ಮ ಎಂಕಲ್ ಒಂಜ ಅಗಲೆಗ್ ಕೊರಿಯರ್ದ ಮೂಲಕ ಎಂಕಲ್ ಕಡಪಡ್ದು ಕೊರ್ಪ ಇಜ್ಜ ಹೆಚ್ಚಿನಾಗಲು ಕೆಲವು ಸರ್ತಿ ಫೋನ್ ಮಲ್ತದ ಎಂಕ್ಲೆಗ್ ಈ ಟೈಪ್ ಒಂದು ಬೋರ್ಡು ಈತ್ ಸೈಜ್ ಬೋರ್ಡು ಅಣ್ಣ ಈತ್ ಮಲ್ಲೆ ಬೋರ್ಡು ಪಂದ ಎಂಕ್ಲೆಗ್ ಆರ್ಡರ್ ಕೊರಿಯರ್ದ ಎಂಗ್ ರೆಡಿ ಮಲ್ತು ದೀಪ ಅಗಲು ಡೈರೆಕ್ಟ್ ಅದು ನಮ್ಮ ಅಡ್ರೆಸ್ಗೆ ತಂದು ಅಗಲು ಇಡೆಗೆ ಬರ್ತದೆ 19 ಅಂದಾಜು ನಂಗೆ ಚಪಾತಿ ಲಾಟ್ನ ಕೇತುಪ್ಪುಂಡು ನಮ್ಮ ರೇಟ್ ಒಂಜಿ ಈ ಸೈಜ್ ಐಕ್ ಈತ ಏನು ಮಲ್ತೇವೆ ಆಯ್ತಲೆ ಆ ಸೈಜ್ ಒಂಜಿ 100 ರೂಪಾಯಿ ಕಡಿಮೆ ಅದೇ ಓಕೆ ಖಂಡಿತ ಓದಲ್ಲ ನಮ್ಮ ಬೇತೆ ಬೇತೆ ಜನಕ್ಕಲಿಗೆ ನಾವು ಬೇರೆ ಅನ್ಕೊಂಡಿರ್ದು ಕುಲ ಕಸುಬುನೇ ನಮ್ಮೊಂದು ಬರೋದು ಪುನಃ ಚಿತ್ರನ ಈ ಕುಟುಂಬಗೆ ಎಂಕುಲು ದೇವಂತದ ಸಪೋರ್ಟ್ ಮನ್ಪುಗ ನಂಕಲ ಚಪಾತಿ ಲಾಟ್ನ ಆಡ ಹತ್ತನಾಂಡ ಮಜ್ಜಿಗೆ ತುಲಿಪಿನ ಆಡ ಹತ್ತನಾಂಡ ಒಂಜಿ ಕೃಷ್ಣದೇವರಿಗೆ ಬಾರಿ ಪ್ರಿಯವಾದ ಚಿತ್ರನ ವಸ್ತು ಕಡೆಗೋಲ ಅವಾರ್ಡ್ ಮುಂದೆ ನಾವು ಬೇತೆ ಬೇತೆ ಕಡೆ ದೆಪ್ಪುನೇ ಇರ್ದು ಮಕ್ಕಳನ್ನ ಕಾಂಟ್ಯಾಕ್ಟ್ ನಂಬರ್ ಎಂಗ್ಳು ಪಾಡ್ದುಪ್ಪ ಪಚ್ಚನ್ನೆಲ್ಲ ಪಾಡ್ದುಪ್ಪ ಅತ್ತ ನಾನು ಸದಾನಂದನ ಕಾಂಟ್ಯಾಕ್ಟ್ ನಂಬರ್ಲ ಪಾಡ್ದುಪ್ಪ ಮಲ್ತ ಅಡ್ರೆಸ್ಲ ಪಾಡ್ದುಪ್ಪ ಎಂಕುಲು ಖಂಡಿತವಾದ್ರೂ ನಿಖಲು ಒಂಜಿ ಫೋನ್ ಮಲ್ತನಾಂಡ ಬಸ್ಸಟ್ ಕಡಪುರ ಚಿತ್ರ ವ್ಯವಸ್ಥೆ ಅತ್ತ ನನ್ನ ಕೊರಿಯರ್ ಮುಖಾಂತರ ಮಲ್ಪುವ ಖಂಡಿತ ಅನಿಕಲ್ನ ಕೋಡಿ ಗೆತ್ತವನ ಚಿತ್ರನ ಪ್ರಯತ್ನ ಖಂಡಿತವಾದ್ಲು ಎಂಕ್ಲು ಮಲ್ಪುವ ಆಯ್ತು ಒಟ್ಟಿಗೆ ಸದಾನಂದನ್ನ ಈತ ವರ್ಷ ಪೊಪ್ಪ ಕಲ್ಪಾದಿನ ಚಿತ್ರನ ವಿದ್ಯೆನು ದೈವ ದೇವರನ ಅನುಗ್ರಹ ಬಂಜಿದ ಪಡಿಕೋಸ್ಕರ ದುಮ್ಮುಕೊನೊಂದುಲ್ಲಾರು ನನ್ನ ಇಪ್ಪಿ ಕಾಲ ಮುಟ್ಟಲ ಮಾತ ದೈವ ದೇವರನ ಅನುಗ್ರಹ ಈ ಕಸುಬುನು ದುಂಬು ಕೊನೊಲೆ ಮಾತ ದೈವ ದೇವರನ ಅನುಗ್ರಹದ ಅದೊಂದು ಇರ್ನಮಿತ್ತು ಸದಾಕಲ ಇಂಚನೆ ಉಪ್ಪಡು ಮನ ಚಿತ್ರನ ಆಶಯದ ಹೊರಟು ಎಂಕುಲು ಎಲ್ಲೇ ಚಾನಲ್ ಸೊಲ್ಮೆ ಪನ್ಪಿನ ತುಳು ಯೂಟ್ಯೂಬ್ ಚಾನಲ್ ಅನ್ನರೆ ಎಂಕುಲು ಕೊರ್ಪನ ಚಿತ್ರನ ಎಲ್ಲಿಯ ಮಾನಾದಿಗೇನು ಮಲ್ಲ ಮನಸ್ಸು ಸ್ವೀಕಾರ ಮನ್ಪೋಡು ಅಮ್ಮ ಪತನ್ಲೇರ ತುಳು ಅಪ್ಪೆನ ಕೊಡಿ ಪಂಡ ಸೂರ್ಯ ಚಂದ್ರ ಉಪ್ಪುನಾಡೆ ಮುಟ್ಟ ಇರ್ನ ಈ ಕಸುಬು ನಿತ್ಯ ನಿರಂತರವಾದ ಮಾತಿರಗಳ ಸ್ಫೂರ್ತಿ ಅವಾರ್ಡ್ ಆಯ್ತೊಟ್ಟಿಗೆ ಪಚ್ಚನ್ನ ಎಂಕ್ಲು ಕೊರ್ಪನ ಚಿತ್ರನ ಎಲ್ಲಿಯ ಮಾನದಿಗೇನು ಅಮ್ಮ ಬಲೆ ಮಾನಾದಿಗೆ ಎಲ್ಲಿ ಅಣ್ಣದಾನೆ ಮಲ್ಲಿಗೆ ಮನಸ್ಸು ಮಲ್ಲ ಇತ್ತು ನನ್ನ ಐದು ಮಿತ್ತು ಬಕ್ಕದ ಆದ ಉಂಟು ನಮ್ಮ ತುಲೆ ಸದ್ದಾಮ್ ಈತ್ ತುಳುವೇರು ಮಾತೆಲ್ಲ ತುಯ್ಯರ್ ಇರೇನು ಅತ್ತ ನನ್ನ ಇರ್ನ ಕಸುಬು ನೀತು ಜನ ತುಯ್ಯರ್ ದಾದ ಬನ್ಪರ್ ನಮ್ಮ ತುಳುವೇರೆಗೆ ನಮ್ಮ ಪೂರ್ವಿಕರು ಮಲ್ತೆ ಅಂತ ನಂಗೆ ಕಸುಬು ಇಂದು ಹರಿದು ಹೋರ ಬರಲಿ ನನ್ನ ಪಂಚ ಉದ್ದೇಶದವರು ಏನಲ್ಲ ನಿನ್ನ ಪ್ರಯತ್ನ ಬರೋದಿಲ್ಲ ಅಂಚೆನೆ ನಮಗೆ ಕಲ್ಪದೆ ಅಂಚೆನೆ ನಿಗಲು ಬರ್ತದೆ ವಿಡಿಯೋ ಮಾಡ್ತಾರೆ ಎಂಕಲ ಸೌಭಾಗ್ಯ ಅಂದೆ ಒಂದುಲ ಎನ್ನಲ ಅಂಜಿ ಸೌಭಾಗ್ಯ ಅಂದೆ ಯಾನ ಪನೋಡ ಹಾಕೊಂಡು ಈ ಎನ್ನ ಅಡ್ರೆಸ್ ನಂಬರ್ ಮಾತ ನಿಗಲು ಪಾಡ್ಬರು ಅಂಚ ಅದು ಆಗಲಿ ಬೋಡಿತ್ತು ನಂಚೆ ನಾ ಕಡಗೋಲೇನು ಅಥವಾ ಒಂಜಿ ಚಪಾತಿ ರೋಲು ಕಡಗೋಲು ಹೋವು ಬೋಡಿತ್ತಂಡಲ್ಲ ಎನ್ಕಲ್ನ ನಂಬರ್ಗಾಗಲು ಖಂಡಿತವಾದ ಫೋನ್ ಮಾಡ್ತಾರೆ ನಾನು ಹೆಂಗೆ ಮುಟ್ಟವ ನಂಚಿನ ವ್ಯವಸ್ಥೆ ಎಲ್ಲ ಮಲ್ಪ ತಂಡ ಇಡೀ ಬಸ್ಕೊಂಡು ನಂಚಿನ ವ್ಯವಸ್ಥೆ ಮಾಡ್ತಾರಲ್ಲ ಆಗಲಿ ಬಸ್ಕೊಂಡು ಹೋಗ್ತಾರಲ್ಲ ಎಂಕಲು ಕೊರ್ಪ ಖಂಡಿತ ಒಂದು ನಮ್ಮ ಸದಾನಂದನ ಕಡೆಗೋಲುದ ಒಂಚಿ ಕಥೆನು ಅತ್ತನರ ಬೇಲೆ ನಿಕಲು ಮಾತೆಲ್ಲ ತೂದಾಂಡು ದುಂಬುದ ಹೆಗ್ಗೆಡೆ ನಮ್ಮ ಕೊಡೋರ ಸೊಲ್ಮೆ ಚಾನಲ್ದೊಟ್ಟಿಗೆ ಭೇಟಿಯಾಕ ಆತನೇಟ ಮಾತಿರ್ಲ ಒಂದು ಪುಲೆ ಸೊಲ್ಮೆ ತುಳು ಯೂಟ್ಯೂಬ್ ಚಾನಲ್ ಒಂದು ನಮ್ಮನೆ ಚಾನಲ್ ಜೈ ತುಳುನಾಡು ಜೈ ತುಳು ಅಪ್ಪೆ ಒಂದು ಈರೆಗೆ ಒಂದು ಜಾರೆಗೆ ಅಯ್ಯೋ ಬಾರಿ ಅಭಿಮಾನದ ಹುಡುಗರೆಂದು ಒಂದು ಏಪಗ್ಲ ಎಂಕಲ್ನ ಇಲ್ಲಡ ಹತ್ತನ ಎಂಕಲ್ನ ಶೋಕಿಸ್ ಹುಡುಪುನು ದಯಪನ್ನಾಗ ನೆತ್ತು ಯೂಸ್ ಮಾಡ್ಬಿಟ್ಟು ನೆಂಚಂದು ದೇವರ ನಜೆ ಗೊತ್ತು ಜಂಗ್ಲಿಗೆ ಆಂಡ ನೀಕಲ್ಲ ನೆನಪು ಎಂಕಲ್ನ ಇಲ್ಲಾಡು ಶಾಶ್ವತ ದೊರೆಯೋನು ಆಯ್ತೊಡಿ ಎಂಕ್ಲಿಗೆ ಉಂದುಲ ಬೋರ್ಡ್ ನಮ್ಮ ಚಪಾತಿ ಲಾಟನಲ್ಲ ಬೋರ್ಡ್ ಎಂಕ್ಲಿ ಖಂಡಿತ ಆಯ್ತು ಒಟ್ಟಿಗೆ ಒಂದು ಒಂಜೀರು ಪತ್ತು ನೋಟಿಗೆ